Ready ready. ಸೈನ ಬಂದಿಲ್ಲ. ನಾವು This is so cool. ತುಂಡು ತುಳಕ್ಕೆ. Let's go. ಜೊತೆ ಜೊತೆ. ಅಡಿ ದೂಪುನ. ಅಡಿ ಬಲ್ಲೆ ಸರಿ. ಕೂಡ ನಮ್ಮ ಕಣದು ಜನಕ್ಕೆ ಪ್ರತಾಪ್ ನೀರು ಕೋಲ್ಡ್ ಉಂಡ ತೂವಾರ ಹೋಯ್ನಿ ಅಡಿಗೆ ಉಲ್ಟಾ ತಿರ್ಗ ಅಡಿಗೆ ತಿರ್ಗದು ಗೊತ್ತಿರೋದು. ನಮಸ್ತೆ guys, welcome back to the new vlog. ಇತ್ತೆ ನಿಕಲ್ ತೂಪುಲೆಕ ಯಾನ್ ರಿತಿಕ್ ನಿ ಲಡುಲೆ. ಸೊ ಯಾನ್ಲ ರಿತಿಕ್ ಇತ್ತೆ ನಮ್ಮನಿಲ್ಲ ಪೋಂದಿಲ್ಲ ಅಲ್ತ ನಮ್ಮ ಬೈಕ್ ಮತ್ತೊಂದು ಬೊಕ್ಕ ಒಂಚೂರು ಕಾಡ್ದುಲ್ಲ ಪೊಗ್ಗುನ ಪ್ಲಾನ್ ಇಲ್ಲ ಎಂಚ ಅಲ್ಪ ರೋಡ್ ಮಧ್ಯೆ ಅಡ್ಡೋಣದ. ಸೊ ರಿತಿಕ್ ಬೊಕ್ಕ ಅಕ್ಷಯ್ ನಮ್ಮನ ಟೈಟಾನ್ ಕೋಡೆ ಪೋ ತೂದು ಬೈದೀರು. ಇನಿ ನಮ್ಮ ಹೋಗಕದ. ಸೊ ಇನಿ ಬುಲೆಟ್ ಪೋತೊಂದು ಪೋಂದುಲ್ಲ ಆಫ್ ರೋಡ್ ಮಲ್ಪರ. ಬುಲೆಟ್ the ground clearance ಆದ್ದಾಲಿ ಜಿಡಿಲೆ ಗೊತ್ತಿಪ್ಪು ಬುಲೆಟ್ the ground clearance ಎಂಚ ಉಂಡು. ಸೊ ಇನ್ನು ಏತ್ ಕಲ್ಲು ದಾಗುಂಡು ದಾದ ಕತೆ ಗೊತ್ತಿಜ್ಜಿ. ಬಟ್ ನಮಗೆ ಇನ್ನೊಂದು ಸ್ಪೆಷಲ್ ಕಂಟೆಂಟ್ ಕೊರ್ಕಂದ ಒಂದು. ಸೊ ಕಾಡ್ದುಲೈ ಪೋನಾಗ ನಮಗೆ ಮಸ್ತ್ ಖುಷಿ ಕಾಡ್ದುಲೈ ಮತ್ತೆ ಪೋರ. ಸೊ ಇಂಚ ನಡತಂದು ಏಪಲ್ ನಮ್ಮ ಪದಿನ ಬೈಕ್ ಹೋಗಿಲ್ಲ ಕಾಡ್ದುಲೈ. ಸೊ ಬಲಿ ನಿಕ್ಲಿಗ್ಲ ತೋಪೋ ನಮ್ಮ ಇಂಚ ಇಂಚ ಪೋಪ. ಸೊ ಬಲಿ ಬೇಗ ಬೇಗ ಬಿದ್ದಾಡ್ಕ. ಸೊ ಗೈಸ್, ಎಂಟ್ರಿ ಆತ ನಮ್ಮ ನಮ್ಮನ ಮಲೆ ಬೊಟ್ಟದ ಮಲೆ ಬೊಟ್ಟ ದುರ್ಗಾನ ಓ. ಸೊ ಗೈಸ್, ಒಂದು ತಾಜಿದು ಏತು ಪೊರ್ಲುಂಡು. ಸೊ ನಮಕ್ ಫ್ರೀ ಟೈಮ್ ಅನ್ನಾಗ ಇಂಚ ಗುಟ್ಟೆ ಮತ್ತೆ ತಿರ್ಗಾರ ಖುಷಿ ಆಪುಡು. ಸೊ ಅಂಚೆ ನಮ್ಮ ತಿರ್ಗಾರ ಅಂತ ಬೈದ ಹೋದಲ್ಪ ನಮ್ಮ ಇತ್ತು ಹೋಗೋಣ ಅಂತ ಬೊಕ್ಕ ಈ ಪನ್ರಿಜ್ಜ. ಸೊ ಗೈಸ್, ನಮ್ಮ ಚೂರು ಎದುರು ಬತ್ತ ನಮ್ಮ ಇದು ಪಿರ ತಿರ್ಗ ಅವ್ರ ಗಾಡಿನ. ಸೊ ಇದು ಪಿರ ತಿರ್ಗಾಕ ಮಾಡಿ. ಆಗಿಜಿ ಒಂಜಿ ತೋಡು ಕ್ರಾಸ್ ಉಂಡು. ಆ ತೋಡು ತೂನಾಗ ಇಂಚ ಉಂಟು ಬರುವ. ಆ ಒಂಜಿ ಬತ್ತುಂಡು ಜೊತೆ ನೂಕುಗನಂದು. ಸೊ ಗೈಸ್, ನಮ್ಮ ಆಫ್ ರೋಡ್ ಸ್ಟಾರ್ಟ್ ಆದಲ್ಲಿ ಹೊಟ್ಟೆ ಹೋದ ಎತ್ತು ಒಂದು ತಿಳ್ಕೊ. ಅಲ್ಲ ನೆಟ್. ನೆಟ್ಟಾ? ನೆಟ್ಟು ಬೋರ್ಡು ನೆಟ್ಟು ನೆಟ್ಟು ನೆಟ್ಟು. ತುಂಡು ತುಳಕ್ಕೆ. Let's go. ಜೊತೆ ಜೊತೆ. ಟರ್ನ್ ಆಯ್ತು. ಪಟ್ಟಿ. ये कितना बल्ले है. ಫುಲ್ ಬಲ್ಲೆ. ಆ ನೆತ್ತೇನೆ ಕತ್ತ. इतना इतना कैसा बल्ले आ गया? ಹೋಗು ಒರಣಿ ಓಪನ್ ಸಡನ್. ಮುಂಚಿ ವಿಡಿಯೋ ವಿಡಿಯೋ ರನ್ನಿಂಗ್ ಉಂಟು. ಉಂಟು. ಹಾಂ ನೆಕ್ ತೋಡು ಕ್ರಾಸ್ ಉಂಟು ಎಲ್ಲ. हे हमारा तोड़ है ಬಾಲ್ಲೆಡ್ ಮತ್ತೆ ಕೈ ಕಾಲು. ಹೋಗು ಬತ್ತ ಬತ್ತ. ಎಸ್, ಫೈನಲಿ ಬಿದಾಯ್ ಬತ್ತ. ನೆಟ್ಟೈತೆ ಇಪ್ಪುನು ಖತರ್ನಾಕ್ ಪ್ರತಾಪು. Stand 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 stand. ಹಾಂ ಬರ. ಬಸ್ ಬಸ್. ಇಂಚಾಡು ಪ್ರತಾಪ್ ಅಡಿ ದೂಪುನ. ಅಡಿ ಬಲ್ಲೆ ಸರಿ. ನೆಟ್ ಒಂಜಿ ಸ್ಟ್ಯಾಂಡ್ ಇಂಚ ದಾಗುಂಡು. ಆ ನೆಕ್ ನೆಕ್ ತಾವು ಕಲ್ಲು ರಟ್ಟದೆ ಉಂಡು ಮಾತ್ರ ಕಲ್ಲು ಲಕ್ಕದು. ಸೀದಾ ಪದ ಇದ್ದೆ ನಾನು ಕಲ್ಲ ಗುರ್ತ. ತೋಜೋಡ್ಚ ಭಯಂಕರ ಐಟೆ ಪೋಯಿನಿ ನೆಟ್ಟೆ ಬತ್ತೀನಿ. ಹಾ, ನೆಟ್ಟೆ ಇತ್ತು ಪೋರ ಇಂಚೆ ಅವು ತೋಡಿಯ ಫುಲ್ ಸೂಪರ್ ಉಂಡು. ಎಡ್ಡೆ ಮನ್. ಹಾ, ಆಕ್ಚುಲಿ ಪೂರ ಬುಲೆಟ್ ಅಲ್ಪ ಸೋಕುನು, ಒಂದೆರಡು ಸೋಕುನು ಪೂರ ಕೊಡಿ ಪೋಪನೆ. ಹಾ. ಸೊ ಗೈಸ್, ನಿಕ್ಲಿಗೆ ಇಷ್ಟ ಒಂದು ನಿಂದೇನ್ವೆ ನಮ್ಮ ಗಮ್ಮತ್ ಅಲ್ತೊಂದಿಲ್ಲ ಸೈರ ಬಂದಿಲ್ಲ ಬೈ ಅಲ್ಪ. ಐಟೆ ಅಲ್ಪ ಮೋರಿದ ಅಲ್ಪ ತಿರ್ಗಾರ ನೆಟ್ಟಾತು ನೆಟ್ಟಾತು ಮಿತ್ತದ. ಹಾ ಹಾ, ನೆಟ್ಟೆ ನೆಟ್ಟೆ ತಿರ್ಗಾರ ಐಟೆ ಇದು ಅಲ್ಲ, ನೆಟ್ಟೆ ನೆಟ್ಟೆ ತಿರ್ಗಾರ ಲೆಕ್ ಬೋರ್. ಇದರ್. ಹಾ, ಲೆಕ್ bar. Get ready guys. Ready ready. Saira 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 ಬಂದಿಲ್ಲ. ನಾವು this is so cool. ಅಲ್ಲ, ಜಾರುದಲ್ಲ ಸೈಪಿದ್ದು. ಪಿನ್ನ ಒಂದುಂಟಿಯ ಅಕ್ಷರ ಬತ್ತು ಬತ್ತೀರ ಅಂದದ. ಆ ಬೈದಿರಿ ಆರ್ಲ ಅಲ್ಲ. ಹಾ. ಆರ್ ಆಯನ ಫ್ರೆಂಡ್. ಕೋಡೆ ನೀರು ಇತ್ತು ಮಾರಿ, ಇನ್ನು ನೀರುಂಟು. ನಮ್ಮ ನಮ್ಮ ಬತ್ತ ತಂಚ. ಅಲ್ಲ, ಅಕ್ಷರ ಬೈದರು ಎಡ್ಡೆ ಸ್ಪಿನ್ ಹಾಕಿದ್ರು. ಸೊ ಗೈಸ್, ತುಲಿ ನಮ್ಮ ಇನ್ನು full off road ಮಲ್ತೊಂದಿಲ್ಲ bullet ಬರ್ತದೆ. ಚರ್ಬಿ ತಿಂದಿದ್ದು ಬೊಕದಾಲಜ್ಜಿ ತಿಂದದ್ದು ಚರ್ಬಿ ಬೊಕ್ಕ. ಗೈಸ್, ನಮ್ಮ ಫುಲ್ ಸೇಫ್ಟಿ ಇಡ್ಪೋಂದಿಲ್ಲ, ಜಾಗ್ರತೆ ಇಡು. ಅಂದ್. ರಿಸ್ಕ್ ಗೆತ್ತೊಂದಿಚ್ಚ ಜಾಗ್ರತೆ ಇಡ್ಪೋಂದಿಲ್ಲ. ಒಂದ್ ಸ್ವಲ್ಪ ಸ್ವಲ್ಪ ತಾಗೊಂದುಂಡು ಮಲ್ಲಿಜ್ಜಿ ಪೋಂದಿಲ್ಲ. ಉಂಟಾಗ ಉಂಟಾಗದ. ಹೋಗುಜಾ? ಹೋಗುಂಡು ಪಡದೆ. ಎಂಚ ಎಂಚ ಒಂದುಂಡು ಕಾಡುದಲ್ಲ ಇವತ್ತಿನ. ಸೊ ಗೈಸ್, ನಮ್ಮ ಇತ್ತಿಲ್ಲ ದಟ್ಟ ಕಾಡಿನ ನಡುವಲ್ಲಿ, ನಡುವಲ್ಲಿ, ದೊಡ್ಡ ಬಲ್ಲೆಯಲ್ಲಿ, ಮರ ಗಿಡಗಳು ತುಂಬಿರುವ ಪೊದೆಯಲ್ಲಿ. ಕೋಡೆ ಬತ್ತು ಗೊತ್ತಾ? ಹಾ, ಕೋಡೆ ಅಕ್ಷಿ ಇಲ್ಲ ರಿತಿಗಳ ಬತ್ತಿತ್ತೀರಿ. ಇನಿ ಮರ್ಲಿಂದ ಬುಲೆಟ್ ಬತ್ತ ಇದೆ ಮಾರ. ಅವ್ ಅಲ್ಪ ರಡ್ ಮುಂಜಿ ತೋಡ್ ಕರ್ತಂದ್ ಬತ್ತ. ಗೆತ್ತಂದೆ. ದರ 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 ಜಾರುಂಡು ಮರ, ನೀರು ದುನ್ನದ ನೀರು ಜಾರುಂಡದಲ್ಲ ಪೋಪೇನು. ಸೊ ಗೈಸ್, ತುಲಿ ಕಾರದ ನಡುಲ್ಲ ನಮ್ಮ ನೆಟ್ ನೀರುದ ಒಂದು ಉಂಟು ನೆಟ್ಟೆ ಬತ್ತ ಒಂದೇ ತಾಜಿರ್ ಬತ್ತನೆ. ಸೊ ಅಂಚಿಡ್ದು ಬತ್ತ. ಸೊ ನನ್ನ ಎದುರು ಪೋರಂಡು ಏತ್ ಎವಡೆ ಮುಟ ಪೋರಪ್ನಿಯ ಪೋರಪ್ನದ. ಸೊ ಗೈಸ್, ನೀರಿಗೆಲ್ಲ ಫುಲ್ ತೋಪ ಒಡೆ ಮುಟ ಪೋಪ ಅಂದು. ಸೊ ತುಲಿ ನೆಟ್ಟಿದ್ದ ನಮ್ಮ ನೆಟ್ ಚೂರು ರೆಸ್ಟ್ ಮಲ್ಪರ ಅಂತದ. ಹಾಂ, ಸೊ ಗೈಸ್, ನಮ್ಮ ಒಂಜಿ ಒಂಜಿ ಕಡೆ ಉಂತ್ಯ. ಸೊ ಒಂಜಿ ಬರಿತಿಲ್ಲ ಅದರ ಒಂಜಿ ಕೆಲವು ಡೀಟೇಲ್ ಕುರಿಯರ್ ನೆಟ್ಟಿದ ಜಾಗದ. ಸೊ ದಾದ ಡೀಟೇಲ್ ರಿತಿಗೆ ಪನ್ಪಿ ನಿಕ್ಲಿಗೆ ದಾದ ಅಂದು. ರಿತಿಗೆ ಓಟು you ಪನ್. ಆರು ಬಂದೇರು ನರೆಗಾಲ ಇಲ್ಲ ನೀರು ಇತ್ತಿಂದೆ. ಹೋಯ್ತು. ನೆಟ್ಟು. ಹಾಂ. ಬೊಕ್ಕ ಆರೆ ಮಂದಿಂಗೆ ಪೂರ ಗಲ ಮಂದೆತ್ತು ಬರ್ತೀರಿ ಪೂರ. ನೆಟ್ ಆತ. ಮಂದೆತ್ತು ಎತ್ತ ಸೊಂಟ ಮುಡ ತರ್ಪೇರಿಗೆ ಆ ರೇಂಜ್ ಆಯ್ತು ಆಜ್ ಬೀಟ್ ಉಂಟು. ಆ ರಾಜಿ ಆಜಿ 2 6.2 ಮುಟ್ಟು ಇರತ್ತಾ? ಸೊಂಟ ಮುಡ ಅಂದ್ರೆ ನಾಲ್ ನಾಲ್ ನಾಲ ನಾಲ್ ರಡ್ಡೆ. ಏ ರಡ್ ರಡ್ಡರೆ ಮೂಜಿ ಮೂಜಿ ಮುಟ್ಟಿಪ್ಪ. ಮೂಜಿ ಮುಡ್ಡು. ಮೂಜಿ ಫೀಟ್ ತರ್ಪಿರ ಲೆಕ್ಕ. ಸೊ ನಿಕ್ಲೆ ನೆಟ್ಟೆ ತೋಜೊಂದಿಪ್ಪು. ಸೊ ಈ ಜಾಗಡ್ ವಾ ಟೈಮ್ ಉಳ್ಳ ನೀರು ಆಜಿಜಿಗೆ ಎನಿ ಟೈಮ್ ನೀರು ಇಪ್ಪುನ್ಗೆ ಪಂಡ 365 ಡೇಸ್. ಬೊಕ್ಕ ಕಂಟಿನ್ಯೂ. ಹಾಂ, ಬೊಕ್ಕ ಕಾಡ್ದ ಪ್ರಾಣಿ ಜಿಡಿಗೆ ನೀರು ಪರ್ರ ಬರ್ಪುನ್ಗೆ. ಬೊಕ್ಕ ಆರಿ ನೆಟ್ಟೆದ ಪಂಡ ನೆಟ್ಟೆ ಒಂದು ನಮ್ಮ ನರೆಗಾಲ ಬರ್ನಾಗ ನೀರು ಕಮ್ಮಿ ಆಪುಂಡು. ಅದಾಗ ಆರ್ 3 ಫೀಟ್ ತಿರ್ತು ತೋಡುವರೆಗೆ ಕೂಡ ನೀರು ಬರ್ಪುಂಡು ಆರ್ ತೋಡಿ ಬೊಕ್ಕ. ಸೊ ಐಡ್ದು ಬೊಕ್ಕ ನೆಟ್ಟೆ ಒಂದಿನ ನೀರು ಪರ್ರ ಮಾತ ಕಾಡ್ದ ಪ್ರಾಣಿಲು ಮಾತ ಬರ್ಪಾಗೆ. ಕೆಲವು ನೆಟ್ಟೆ ಉನ್ನತ ಜಿಂಕೆ ಪಿಲಿ ಮಾತ ಉನ್ನತ ಚಿರತೆಲೆ ಇಪ್ಪು ನೆಟ್ಟು ಚಿರತೆಲೆ ಬರ್ಪುಂಡದ. ಸೊ ಗೈಸ್, ತೋಲಿ ರೀತಿ ಕಲ್ಪನೆ ಇಲ್ಲಿ ಗುರಿ ಗುರಿತಲ್ಪ. ಸೊ ಈ ಗುರಿಟ್ 3 ಫೀಟ್ ತಿರ್ತೋಡು ಇತ್ತೇತ್ ಗುರಿ ಉಂಡ್ಯಾ ತುಕ ಒಂಜಿ ಕಾರ್ ಬಾಡಿಗೆ ಅಂಚ. ಪ್ರತಾಪ್, ನೀರು ಕೋಲ್ಡ್ ಉಂಡ ತೂವಾರ ಹೋಯ್ನಿ ಅಡೆಗೆ ಉಲ್ಟಾ ತಿರ್ಗ ಅಡೆಗೆ ತಿರ್ಗದು ಗೊತ್ತಿರೋದು. ಜಿಮ್ನಾಸ್ಟಿಕ್ ಮಾತ್ರ ಬತ್ತಿಗೆ. ಪ್ರತಾಪ್, ಐಸ್ ಮತ್ತೊಂದು ಇಂಚಾಡು ಪ್ರತಾಪ್ ತಾಳಾತು ತಾಳಾತು. Off roading continue. ಅಂದು. ಒಂದೇ ಜಾಗ, ಒಂದೇ ಗುರಿ, ನೀರಾಜನ್ನ ಗುರಿ. ತೊಂದಿಗ್ಲೆ ಡೀಟೇಲ್ ಮಾತ್ರ ರೀತಿ ಕುರಿ ಬೊಕ್ಕನಿಗ್ಲೆ ಅಂದಾಜ್ ಆನ ನಂಬರ್ ಕೊಡ್ಪ ಆಡನಿಗೆ. ಯಪ್ಪ, ಬರ್ಚಿ ನಮ್ರ ನೀರು ಕೋಡಿತ್ತಿದ್ಯಾ ಇಲ್ಲಿ ನೀರುಂಟು ಮಾರೆ. ಓ ಓ, ಓ, ಆ, ಉಂಟು ಮರ. ಈಗ ನೀನ್ ಯಾವಾಗ ಬಿದ್ದದ್ದ? ಬಿದ್ದದ್ದ ಪೋಲಿ ಬರಿ. ಬಾಯ್ ಬಾಯ್ ಆಯ್ತು. ಒಬ್ಬು ಸೈಲೆಂಟ್ ನೀರು. ಅಮ್ಮ. ಸೈಲೆನ್ಸರ್ ನೀರು ಪುಕ್ಕು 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 ಯಾ ನೂಕರ ತಗೊಂಡು. ವಾವ್, ಸುಕ್ಕರ್ ಮಲ್ತೀರು ಮಾತ್ರ ತಂತ. ಕೊಡೆ ಮುಟ. ಉಬ್ಬು. ಮತ್ತೆ ಒಂದೊಂದು ಮರ ಗುಂಡಿದೆ ಪರ ಒಂದೇ ಬೆಪ್ಪು. ನನ್ನ ಇಂಚ ಇಂಚ ಹೋದು ಇಂಚ ಹೋಗು ಅಲ್ಪ ಮಾತ್ರ ಫುಲ್ ಕಲ್ಲು ಫಾರ ಅಂದ್ ನಮ್ಮ ಮೂಲ ಇಂತು ಕೈ ಜನ ಅಂಚು ಪೋಂದು ಬರ್ಕ ನಡ್ತೊಂದು ನಮ್ಮ ಮೂಲೆ ದೀಪ ಗಾಡಿ ಬಂದ ಅಂಚಿ ಫುಲ್ ಕಲ್ಲು ಉಂಡ ಬಲ ಬಲ್ಲ ನಮ್ಮ ವ್ಯೂ ತಗೊಂಡು ಬರ್ಕ. ಅಲ್ಪ ಅಲ್ಪ ಕರ್ಮ ಇದ್ದಿದ್ದು ಗುರಿ ತೋರಿದ್ದು ಕಾರ್ ಒಂದಿಲ್ಲ. ಸೂಪರ್ ಉಂದ ಸೋಕು ಕುತ್ತ ಒಂದು ಗುಂಡಿಜ್ಜತ. ನೆಕ್ಕ ನೋಡಿ ಬೈಕ್. ಹೌದಾ ಕೋಡ ನಮ್ಮ ಕನಾದಿ ಜನ ಇತ್ತು. ವಿಡಿಯೋ ಏನೋ ನಚಿಗೆಟ್ಟವರನ್ನೇ ಯೂಟ್ಯೂಬ್ ಚಾನಲ್. ಅಪ್ಪ ತಿರ್ಗೋದು, ಅಯ್ಯೋ ದೇವ. ಅದಾಂಡಿ. ಮನ್ನಿ ಎತ್ತಾಂಡ. ಶಾರುಖ್ ಖಾನ್ ಪ್ಲೇಸ್ ಎಡ್ಡೆ ಉಂಟು ಅದ ಒಂದು. ಈ ಜಾಗ ನಿಕುಲ್ಲ ಬರೋಡೊಂದು ಅಂಡ ನಕ್ಲೇಟ್ ದೇತ ನಾತ್ ಕಮೆಂಟ್ ಪಡ್ಲ ನಿಕ್ಲೆ ಪಿರ ಕಮೆಂಟ್. ಅತ್ತು ಮುಲ್ಪ ಉಂದಿನ. ವಾವ್, ನಿಂಟ ಪೂಲಿಯ ಬೈಕ್ ನಮ್ಮ ನಮ್ಮ ಬುಲೆಟ್ ಮಾತ್ರ. ಬುಲೆಟ್ ಒಂದು. ಅಲ್ಪನೆ ಸೈಲೆನ್ಸರ್ ಗುಲು ಗುಲು ಗುಲು. ಅಂದು. ಬಾಯಿ ಮುಕುಲ್. ಅಲ್ಲ ವಾಚ್. ಈ ಪೋತಿರಿಯಾ ಅಲ್ಲ ಮುಲ್ಪ ಉಂದಾತನೆ. ಹಾ ಪೋತು ಜೀರಿ. ನೆಟ ಪೋತಿನ ಕನ್ಫರ್ಮ್ ಟೈರ್ ದಚ್ಚು. ಮುಲ್ದಿಲ್ಲ ಪ್ರತಾಪ್ ಬರ ಎಂಟ್ರಿ. ಇದ್ರ ಪೈ ಮಲ್ಲಿ ಅಂತ ಜಾಗ ತೂಕ nature. So guys, ನಮ್ಮ ಬೈದಿನ ಬೈಕ್ದ ಆಫ್ ರೋಡಿಂಗ್ ಮಲ್ಪರ ಮಲ್ತ ಅವೆಲ್ಲ ತೋಪದ ನಿಕ್ಲಿಗೆ. ಸೊ ಇತ್ತೆ ನಮ್ಮ ನಮಗೊಂದು ನೇಚರ್ ಭಾರಿ ಖುಷಿ ಒಂದುಂಡು. ಸೊ ನಮ್ಮ ಹಳ್ಳಿ ಡಿಪ್ಪುನಕುಲು ನಮಕ್ ನೇಚರ್ ನಮ್ಮ ಸಿದಾದನ್ ಬರಿತಿಗೆ ಸಿಟಿತ ಕರಕಿರಿ ಹಿಡ್ದು ನಮಕ್ ನಮ್ಮ ಅಲ್ಪದ ಈ ಕಾಡು ಮುಕ್ತ ನೇಚರ್ ನಮ್ಮ ದಾಲ ಹಾಲ್ಮಲ್ ಎಡ್ಡೆ ನಮ್ಮ ಎಡ್ಡೆ ತೂವನು. ಸೊ ನಮಕ್ ಮಸ್ತ್ ಇಷ್ಟ. ಫುಲ್ ಕ್ಲೀನ್ ಮಾಡ್ತೀವಿ. ನಮಕ್ಕೊಂದು ನ್ಯಾಚುರಲ್ ವೈಬ್ಸ್ ಅವಣ ಮಸ್ತ್ ಖುಷಿ ಆಪುಂಡು ನೆಟ್ಟೆ ಮಾತ್ರ ತಿರ್ಗರ ಇಂಚ ಮಾತ್ರ. ಸೊ ನಮಗೆ ಇಂಚಿನ ಜಾಗಲ್ ತಿಕ್ಕಂಡು ನಮ್ಮ ಆಯ್ನಾದ ಎಕ್ಸ್ಪ್ಲೋರ್ ಮಲ್ಪರ ತೂಪ ಎದ್ದುರ ಆಪುಂಡು ಆದ್ದೂರ. ಸೊ ಮನಸ್ಸು ಆಪುಂಡು ಬೊಕ್ಕಲ್ ಎದುರು ಪೋಯಿ ಎದುರು ಪೋಯಿ ಎದುರು ಪೋಯಿ ಎದುರು ಪೋಯಿ ನಿಕ್ಲೆಗ್ ಒಂತೆ ತೋಪಾಗ ತೋಪಾಗ ಅಂದಾಪುಂಡು. ಸೊ ಅಂಚ ಆ ಸೈಡ್ ಎದುರು ಬೈದ. ಸೊ ನಿಕ್ಲೆಗ್ಲ ಇಷ್ಟ ಅವು ನಿಕುಲ್ಲ ತೂವಾರಂದು ಬಿಟ್ರೆ ಬತ್ತಿಜನ ಬೊಕ ಅದು ಗಾಡಿ ಮುಟ್ಟ ಹೋದಾರ್ಕ ಬೊಕ್ಕ ಪಿರ Y. So guys, last ಒಂಜಿ ಸ್ಟಾಪ್ ತುಯ ಅಡೆ ಮುಟ್ಟ ಪೋದು ಬೊಕ್ಕ ನಮ್ಮ ಪಿರ ತಿರ್ಗುನು ಬೊಕ್ಕಲ ಎದುರು ಪೋಂಡ ನಮ್ಮ ಹಾಂ ಒಂದು ಪದವಿ ರೀತಿಗೆ ನಡತುಂಡು. ಸೊ ಗೈಸ್, ನಿಕ್ಲೆಗ್ ವ್ಯೂ ತೋಪ ಅಂದಿಲ್ಲ. ಸೊ ಅಸಲು ನಮ್ಮ ನಿಕ್ಲೆಗ್ ವ್ಯೂ ತೋಪ ಆಡೊಂದು ಇಡೀ ಕಾಡ್ದವಲ್ಲ ಈ ಡೀಪ್ ಬೈದ. So please support ಮಲ್ಪಲಿ, ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಿ ದಯಮಾಡಿ. ನಮಗಿದೆ ಸಬ್ಸ್ಕ್ರೈಬರ್ಸ್ ಮಸ್ತ್ ಬೋಡು. ಸೊ ನಮ್ಮನ್ನ ಸಬ್ಸ್ಕ್ರೈಬರ್ಸ್ ಡೌನ್ ಆವೊಂದುಲ್ಲೆರ್, ವ್ಯೂಸ್ ಡೌನ್ ಆವೊಂದುಂಡು ಕೂಡ. ಸೊ ಬೇಜಾರು ಆವೊಂದುಂಡು ಕೂಡ. ಬಟ್ ನಮ್ಮ ಹೋಪ್ಸ್ ಬುಡ್ತುಜ, ವೀಡಿಯೋ ಮಲ್ತ್ ಪಾಡೊಂದುಲ್ಲ. ಸೊ ನಿಕುಲ್ ವರಾಣಲ್ ನಮಗೆ ಸಪೋರ್ಟ್ ಮಲ್ಪುವರ್ ಕರೆಕ್ಟ್ ರೀತಿ ಒಂದು ನಂಬಿಕೆ ಉಂಡು. ಸೊ ನಮ್ಮನ್ನ ಮಾತಾ ಸಬ್ಸ್ಕ್ರೈಬರ್ಸ್ಗೆ thank you, ಇದನ್ನ ಸಬ್ಸ್ಕ್ರೈಬ್ ಮಲ್ನಕ್ಲಿಗೆ. ಸೊ ನಾನು ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಶೇರ್ ಮಲ್ಪಲಿ. ಸೊ ನಮ್ಮನ್ನ ಚಾನಲ್ ಜೊತೆ ಗ್ರೋತ್ ಆಗ್ಲಿಕ್ಕೆ ಮಲ್ಪಲಿ. ಬೊಕ್ಕ ಈ ವಿಡಿಯೋ ತೋಂದಿಪ್ಪನಗಳು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಇತ್ತೀನಿ. ಬೊಕ್ಕ ನಿಕ್ಲೆ ವೀಡಿಯೋಸ್ ಲೈಕ್ ಮಲ್ಪಲಿ. ಎಡೆಡ್ ವೀಡಿಯೋಸ್ ಉಂಡು, ಬೇತೆ ವಿಡಿಯೋ ತೂತು ಜನ ತೂಲಿ ಎಡೆಡ್ ವೀಡಿಯೋಸ್ ಉಂಡು. ಸೊ ಮಸ್ತ್ ದೂರ ದೂರದ ಪ್ಲೇಸಸ್ ಮಾತ ಪೋತ. ಈ ಪೋಡಿಗೆ ಟಚ್ ಮಾರೆ ಡೈಲಾಗ್ ಮಾತ ತೂಪು ನಿಂಗೆ. ಪೋಯ್ತ ಪಿರ ಆಯ್ತಾ. ಸೊ ಗೈಸ್, ಮುಲ್ಲ ನಮ್ಮ ಎಂಡ್ ಮಲ್ತೊಂದುಲ್ಲ ಜರ್ನಿ. ಸೊ ಮುಲ್ತ ನಮ್ಮ ಪಿರ ಓಪನ್ ಹಾಂ ಬಕ್ಕ ರೀತಿ ಪಂದ. ಸಕ್ಕದಿಜ್ಜ. ಒಂದು ಪ್ಲೇಸ್ ಎಂಚು ಉಂಟು. ಬಟ್ ಪಿರೋಡ್ದನ ಪಿರೋಡ್ದ ಬಲ್ತಾರ ಒಂದು ನಂದೆ. ಹಣ್ಣು ಮಾರೆ ಪಿರಡಿ ನಾನು ಬತ್ತಿನ ಕಣೆ. ಗಡಿ ಗಡಿ ಪಿರ ತಿರುಗಿ ತೂಪು ಸಾ. ಹಾಂ ಸ್ಟಾರ್ಟ್. ಒಂದೊಂದು ಏತು ಗುಂಡಿಪ್ಪು ಬಲ್ಲೆಗೆ ಅಂದಾಜು ತೂಲೆ ಇಂಚ ತೂವರ ಇಂಚುಂಡು. ಏತು ಗುಂಡಿನ ಜ್ಞಾನ ತೋಪ. ಹಾಂ ಹಾಂ ಗೊತ್ತಾಗ್ತದೆ. ಆರಾಮ್ ಸ್ವಿಮ್ಮಿಂಗ್ ಮಲ್ಪೊಲಿ ಮಾರ. ಸ್ವಿಮ್ಮಿಂಗ್ ಮಲ್ಪೊಲಿ. ಏ ನೀರೇತು ಕ್ಲೀನ್ ಉಂಡೆ ಪ್ರತಾಪ್, ಛೇ ಏತು ಕ್ಲೀನ್ ಉಂಟುಲ್ಲ. ಯಾವ ಜಾನ ಅರ್ಧ ಮುರ್ಕು ಅವು ಬಿ. ಗೋ ರೀತಿಗೆ ಗೋ. ಸೊ ತುಲೆ ಗೈಸ್, ನಮ್ಮನ್ನ ನಮ್ಮನ ಊರದೊಂಜಿ ಕಾಡ್ದ ನೇಚರ್ ತುಲಿ ಏತ್ ಪೊರ್ಲು ಉಂಡು. ಒಂದು ಯಾರು ಮುಟ್ಟಿನ ಮುಟ್ಟಿನ ಪೂರ ದಾಯ ಜಾರಿ ಉಂಡು ಗೊತ್ತಾಗ್ತದೆ. ಯಾರು ಕೈಕಾರ ಮಿದ್ದಿ ಬೇರು ಮುರ್ಕಿನಿ ಕಡೆ ಗುಲು ಗುಲು. ಹಾ, ಗುಲು ಗುಲು ಆಯ್ತು. ಅದು ಸೈಲೆನ್ಸರ್ ನಿಂತು. ಬಸ್. ಬಲ್ಲೆ ಮಾರ. ಬಲ್ಲೆ. ಇಟ್ಕೊಂಡೆ ಸರ್ದಿ ಮಾರ ಬುಲೆಟ್. ದೇವರೇ. We are back. Yes, finally ಕಿರಾಯಿ ಬತ್ತ. Main road, main road ಹಿಡಿದು. So guys, finally ಬತ್ ಇಲ್ಲ ಗೆತ್ತದ. ಸೊ ಇನ್ನಿತ್ತ full off roading ಬೊಕ್ಕ ಅಲ್ಪ ಕಾಡು ಫುಲ್ ನಿಗ್ಲಿ ತೋಪದ. ಸೊ ನಿಕ್ಲಿಗೆಲ್ಲ ಕಾಡು ಇಷ್ಟ ಆದಿಪ್ಪುಂದೆನ್ನುವೆ. ಸೊ ನಿಕ್ಲೆ ಎಷ್ಟು ಏತ್ ಇಷ್ಟ ಆತಂದ ಅದೊಂದು ನಮಗೆ ಗೊತ್ತಿಜಿ. ಸೊ ನಿಖಲ್ನ ಅಭಿಪ್ರಾಯ, ನಿಖಲ್ನ ಥಾಟ್ಸ್ ಏನುಂಟು, ಅವೇನು ಕಮೆಂಟ್ಸ್ ಮಲ್ತು ಪಲ್ಲೆ ನಮಕ್. ಸೊ ನೆಕ್ಸ್ಟ್ ನಮ್ಮ ದಾದ ಲಾಗ್ ಮಲ್ಪೊಲಿ ಪಂಡ ನಿಖಲ್ ಐಡಿಯಾಸ್ ಇತ್ತುಂಡ ನೆಕ್ಸ್ಟ್ ದಾದ ಲಾಗ್ ಮಲ್ಪೊಲಿಂದು. ಸೊ ನಿಖಲ್ ಕಮೆಂಟ್ ಮಲ್ತು ಪನ್ಲಿ. ಸೊ ನಮ್ಮ ಟ್ರೈ ಮಲ್ಪ ಏನು ಮಲ್ಪಾರ. ಸೊ ನಮ್ಮದು ಆಪುಂಡು ದಂಡ ಕನ್ಫರ್ಮ್ ಮಲ್ಪ ಆತಿ. ಸೊ ಇನ್ನಿತ್ತ ಈ ನಮ್ಮನ್ನ off road video end ಮಲ್ತೊಂದುಲ್ಲೆ. ತೂಯಿನಾಗಲಿ video ಇಷ್ಟ ಆದಿದ್ದರೆ ವಿಡಿಯೋಗೆ ಲೈಕ್ ಮಲ್ಪಲಿ. ಅಂಚ ನಿಕುಲ್ ನಮ್ಮನ್ನ ಚಾನಲ್ ಹೊಸತ ಆದಿ ತರಣ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂತ ಪಂದ್ ಈ ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. Thank you so much for watching. Take care and bye bye.